ನಮಸ್ಕಾರ ನಮ್ಮ ತುಳರಿಗೆ ಯಾನಿಕ್ಲ ತುಳು ಟೆಕ್ ಪಾತ್ರೊಂದಿಲ್ಲ ಇನ್ನಿತ ವಿಡಿಯೋಡ ಅವಳ ಕಾಂತಾರ ಮೂವಿದ ಕಲೆಕ್ಷನ್ ಪನಿಯರ ಬೈದೆ ಈಕಲೆ ಪೂರೆಲ್ಲ ಗೊತ್ತುಪ್ಪು ಕಾಂತಾರ ಫಸ್ಟಿಗೆ ಕನ್ನಡ ಮಾತ್ರ ಇರ್ದಾದಿತ್ತು ಐದು ಬಕ್ಕ ಹಿಂದಿ ಅವಡು ತಮಿಳೋಡು ಬೇತೆ ಬೇತೆ ಭಾಷೆಗೆ ಡಬ್ಬಾದಿತ್ತಿನ ಇಟ್ಲ ನಮ್ಮ ತುಳುಕುಲ ಡಬ್ಬ ಆತಿನ ಐದಾದ ಅಕ್ಲ ಇನ್ಕಮ್ ಫಸ್ಟೇ ಹೆಚ್ಚೆತ್ತಿನ ಇತ್ತದಾದ ಪಂಡ ಬೇತೆ ಬೇತೆ ಭಾಷೆಗೆ ಡಬ್ಬಾಯಿನ ಕಾರಣ ಒಂಜಿ ಇಂಡಿಯಾದ ಪೂರ ದಿಕ್ಕೆಲ್ಲ ಬತ್ತಿನ ಬೊಕ ತೋಡನ ಹಿಂದಿಗೆ ಮಲ್ಲ ಟಕ್ಕರತಿ ಇದು ಹಿಂದಿನೇ ಆಕುನಂಚಿನ ಮಲ್ಲ ಪಿಕ್ಚರ್ ಆಯ್ನ ಕಾರಣ ಐತ ಕಲೆಕ್ಷನ್ ಏತಾದುಪ್ಪು ಇಕ್ಲಿಗೆ ಭಯಂಕರ ಡೌಟ್ ಆದುಪ್ಪು ದೇ ಪಂಡ ಒಂಜಿ ಪಿಕ್ಚರ್ ಈತ ಮಲ್ಲ ಒಂಜಿ ಸಕ್ಸಸ್ ಆವಡನ ಐದು ಬಕ್ಕ ಒಂಜಿ ಬರ್ಪುನ ಕ್ವಶನ್ ಅವಿ ಅಕ್ಲ ಒಂಜಿ ಕಲೆಕ್ಷನ್ ಏತಾದುಪ್ಪು ಐನಿತ್ಯನ್ ಪನಿಯರ ಬೈದೆ ಐದು ತುಂಬ ಏರಿಯನ್ನ ಚೆನ್ನಾಗಿ ಸಬ್ಸ್ಕ್ರೈಬ್ ಅನ್ಪುಲೆ ಬೊಕ್ಕ ಸೈಡ್ ತೋಜಿನ ಬೆಲ್ ಐಕನ್ ಒತ್ತಿರಿ. ಈ ವಿಡಿಯೋ ಇಷ್ಟ ನನಗೆ ಲೈಕ್ ಮನ್ಪುಲಿ. ಕಾಂತಾರ ಮೂವಿದ ಕಲೆಕ್ಷನ್ ಬಗ್ಗೆ ಪನ್ನೋಡ ಕಾಂತಾರ ಮೂವಿ ಭಯಂಕರ ಕಲೆಕ್ಷನ್ ಮಂತದನಿ ಪನ್ನೋಲಿದ್ದೆ ಪಂಡ ಸುಮಾರು ಲ್ಯಾಂಗ್ವೇಜ್ ಬೈದಿ ನೈಟ್ ಒಂಜಿ ಭಯಂಕರ ದಾದ ಶೋ ಪಂಡ ಓ ಶೋ ಪೂರ ಸ್ಟಾರ್ಟ್ ಆತನ ಆ ಶೋ ಟು ಫುಲ್ ಹೌಸ್ಫುಲ್ ಅಂತ ಪನ್ನೋಲಿದ್ದೆ ಪಂಡ ಫುಲ್ ಥಿಯೇಟರ್ ಫುಲ್ ಒಂದು ಪುಣ್ಯ ಏರಿಯಾಗೆಲ್ಲ ಟಿಕೆಟ್ ತಿಕ್ಕೊಂದಿಜ್ಜಿ ಹಿಂದಿ ಆವಡು ಕನ್ನಡ ಆವಡು ತೆಲುಗು ಆವಡು ಪೂರ ತಿಕ್ಕಲ ಅಂಚೆನ ಒಂದು ಎಷ್ಟು ಜನಕ್ಕೆ ತುಯ್ಯರ ಪಿಕ್ಚರ್ ತಿಕ್ಕೊಂದಿಚ್ಚಿ ಅದಕ್ಕೆ ಪೋಯಿನಕಲು ಐನೈನು ಸಾಲ ಎರಡು ಸಾಲ ಪೋಂದುಲ್ಲೇರಿ ಆ ತೆಡ್ಡ ಪಿಕ್ಚರನ್ನು ತೂಯಿನಕಲು ಗಡಿ ತೂದಲ ಕೆಲಕ್ಕೆ ಟಿಕೆಟ್ ತಿಕ್ಕೊಂಡಿ ನೇತ ಕಲೆಕ್ಷನ್ ಬಗ್ಗೆ ನೋಡ ಅಂಡ ಭಾರಿ ಅಡ್ಡ ಕಲೆಕ್ಷನ್ ಮಂತದಂದೆ ಪಂಡ 15 ದಿನ 110 ಕೋಟಿ ಕಲೆಕ್ಷನ್ ಮಂತದ ನನೊಂಜಿ ನೆಕ್ಸ್ಟ್ ನಮ್ಮ ತುಳುಟ್ಲ ಬತ್ತನ ಆ ಕೋಟಿಲ್ನ ಹಾಕುದ ಪಂಡ ಆತ ಡಿಮ್ಯಾಂಡ್ ಉಂಡು ಪಂಡ ತುಳುಟೆ ಎಷ್ಟನ ಕಾತೊಂದುಲ್ಲೇರು ಅವಳು ಮುಲ್ಪದ ಪಿಕ್ಚರ್ ಮುಲ್ಪದಕ್ಕೆ ಬುಡ್ದು ಕೊರೆಯರು ಪಣಂದು ಈ ವಿಡಿಯೋನೇನು ಅಂತ